ರೆಡಿ ಆಂಡ್ ಗೈಸ್. ತುಲಿ ಏತ್ ಶೋಕು ಬೈದಂದೆ. ಇಂಚ ಪೂರ ಕಲರ್ ಬರ್ಪುಂಡು. ಸ್ಮೂತ್ ಉಂಡು, ಏತ್ ಸ್ಮೂತ್ ಉಂಡು ಪಂಡದು. ಇಂಚ ಮೂಲು ಕಾಯಿ ಉಂಡು, ಮೂಲು ಕಾಯಿ ದಿತಿ. ಏತ್ ಸ್ಮೂತ್ ಸ್ಮೂತ್ಲು ಉಂಡು ದೋಸೆ. ಕಲರ್ಫುಲ್ ಆದುಂಡು. ತಾರಾಯಿ ಪೂರ ಪಾಡವತಿ ಶೋಕ್ ಕಲರ್ ಉಂಡು, ಸ್ಮೂತ್ಲು ಉಂಡು. ಒರ ನಿಕ್ಲು ಟ್ರೈ ಮಲ್ತಿಜನ, ಟ್ರೈ ಮಲ್ಪಲೆ. ಮಸ್ತ್ ಸೂಪರ್ ಆಪುಂಡು. ನಿಕ್ಲೆಗ್ ತಿನ್ನರೆಲ್ಲ ಮಸ್ತ್ ಟೇಸ್ಟ್ ಆದುಂಡು. ಕಾಂಡೆ ಒಂಜಿ ರಪ್ಪ ಆಪುಂಡು. ಹಾಯ್ ಗೈಸ್, ಎಂಚೊಲ್ಲರು? ಚಾಪುರ ಪರಿಯರ ಗೈಸ್. ಇನಿ ದಾದ ರೆಸಿಪಿ ಮಲ್ಪುನ ಪಂಡ, ಕಾಂಡೆ ಒಂಜಿ ತಿಂಡಿ ಆವಡುತ್ತದ ದಂಡಲ ಐಕಿನ ಅಪ್ಪಂ ಮಲ್ಪಗ ಪಂಡ. ಅಪ್ಪದಡ್ಡೆ ಅತ್ತು, ಅಪ್ಪಂ ಪಂಡದು ಬೇತೆನೊಂಜಿ ಕಾವಲಿ ತಿಕ್ಕುಂಡು. ಮಾರ್ಕೆಟ್ ಇಡ್ಬೋದು, ಕೇಂಡರ್ನ ಕೊರ್ಪೇರು. ಯಾನೊಂಜಿ ಮೀಶೋಡ್ ಆರ್ಡ್ರ್ ಮಲ್ದಿನ. ಅಂಚ ಇಂಕ್ ಕಿನ್ಯ ತಿಕ್ಕುಂಡು, ಮಲ್ಲ ತಿಕ್ಕಿಜ್ಜಿ ಮೀಶೋಡು. ಅಂಚ ಪೇಟೆಡ್ ಕೊನೊಡುಂದುಲ್ಲೆ. ಒಂದು ರೇಷನ್ ಅಕ್ಕಿ ಒಂಜಿ ರಡ್ಡ್ ಲೋಟದ ತೊಂದೆ. ಸೊಸೈಟಿದಾರಿ ಒಂದು ಲೋಟ, ರಡ್ಡ್ ಲೋಟದೆ ತೊಂದೆ. ಅಂಚ ನಿಕ್ಲೆಗ್ ಅಳತೆ ಪಂಡಿಜಿನ ಗೊತ್ತಾಪ್ಜತೆ. ಕೆಲ ಜನ ಗೊತ್ತಾಪ್ಜಿ ಪನ್ಪೆರ್, ಅಳತೆ ಪಂಡಿಜ್ಜಿಂಡ. ಐಕ್ಕೋಸ್ಕರ ಪನ್ನಿ, ಲೋಟದ ಚಪ್ಪಾಯಿನಿ. ಬುಳತ್ತ ಅರಿಟೆ ಮಲ್ಪೊಡು ಬೊಕ ಉರ್ಪೆಲ ಅರಿಟೆ ಆಪುಜಿ. ನೆಕ್ಕ್ ದಾದ ಮಾತ ಪಾಡೊಡು ಪಂಡ, ವನಸ್ದ ನುಪ್ಪು, ನಮ್ಮ ನುಪ್ಪು ಮಲ್ಪುವತೆ ನುಪ್ಪು. ಐಟ್ ಬೊಕ ತಾರಾಯಿ. ತಾರಾಯಿ ನೀರು ಇತ್ತ್ಂಡ ಎಡ್ಡೆ, ನೀರು ಇಜ್ಜಿಂಡಲ ಆಪುಂಡು. ತಾರಾಯಿದ ನೀರು ಇಜ್ಜಿಂಡ ತಾರಾಯಿ ಅಂಚನೆ ನುಪ್ಪು ಪಾಡ್ದು ಗ್ರೈಂಡ್ ಮಲ್ತ್ದ್ ನೈಟ್ ಒಂದಿನ ದೀಯೊಡು. ಮನದನ್ ಲಕ್ಕ್ದ್ ದೋಸೆ ಮಲ್ತ್ಂಡ. ದೋಸೆ ಮಲ್ತ್ಂಡ ಪಂಡ ನೀರು ದೋಸೆ ಮಲ್ತ್ಲಕ್ಕ ಅತ್ತ್, ಒಂದೊಂಚೂರು ಚೇಂಜಸ್ ಮಲ್ಪರುಂಡು ದೋಸೆ. ಐಕ್ಕೋಸ್ಕರ ಪಂಡ ಕೋರಿ ಅಂಚನೆ ಮೀನು ಕೆತ್ತಿಗ್ ಸೂಪರ್ ಆಪುಂಡು ದೋಸೆ. ಒರ ನಿಕ್ಲ್ ಇಂಚೊರ ಟ್ರೈ ಮಲ್ತ್ ಜನರ ಟ್ರೈ ಮಲ್ಪುಲೆ. ಪಂಡ ಒಂಜೇ ನಮ್ದೆ ದೋಸೆ ತಿಂದುದ್ಲ ಬೇಜಾರ್ ಆದಿಪ್ಪುಂಡು. ಐಕ್ ಒಂಚೂರು ವೆರೈಟಿ ದೋಸೆ ತಿಂದ್ಂಡ ಮಸ್ತ್ ಕುಸಿಲ ಆಪುಂಡು. ಜೋಕ್ಲೆ ಟಿಪ್ಪಿನಿಗಾಡ್ ಐಕ್ಕೋಸ್ಕರ ಎಂಕ್ ಮಸ್ತ್ ಇಷ್ಟ. ಪಂಡ ಏನು ಗೊತ್ತುಂಡು ಗೈಸ್, ಕೆಲವು ರೊಟ್ಟಿ ಪೂರ ಮಲ್ತ್ಂಡ ನಮ್ಮ ಪ್ರಾಯದಕ್ಲು ಇತ್ತೆರ್ನ ಪೂರ ತಿನರೆ ಪೂರ ಮಸ್ತ್ ಬಂಗ ಆಪುಂಡತೆ. ಅಪ್ಪಂ ಪಂಡ ಸ್ಮೂತ್ ಇಪ್ಪುಂಡು. ಕೆಲವು ಕೆತ್ತಿ ಪಾಡ್ದು ನೆಕ್ಕ್ ಅಪ್ಪಂ ಮಲ್ಪುವೆರ್. ಯಾನ್ ಕೆತ್ತಿ ಪೂರ ಪಾಡುಜಿ. ಸಿಂಪಲ್ ಆದ್ ಇಲ್ಲಡ್ ಒಂಜಿ ಅಪ್ಪಂ ಎಂಚ ಮಲ್ಪೊಲಿಂದ್ ರೆಸಿಪಿ ನಿಕ್ಲೆಗ್. ಎಂಕ್ಲ ಅಪ್ಪಂ ಮಲ್ಪರುಂಡು. ಅಂಚ ಒಂದೇ ವೀಡಿಯೋ ಮಲ್ಪುಗ ಅಂದ್ ಗೆಸ್ ಮಲ್ತೆ. ಕೆಲವು ಜನ ಗೊತ್ತಿಪ್ಪುಜತ ಅಪ್ಪಂ ಮಲ್ಪುನ ಎಂಚ ಪಂಡದು. ಐಕ್ಕೋಸ್ಕರ ಲಾಯ್ಕ್ ಕ್ಲೀನ್ ಮಲ್ತುದು ದೆಕ್ಕುದು ಒಂಜಿ 3 ಗಂಟೆ ಬುಡ್ಕ ಬುಳಂತತೆ. ಬೊಕ ನೈಟ್ ಕಡೆ ದೀಂಡ ಆಂಡ್. ಮೂಲು ಬೀನ್ಸ್ ಸುಕ್ಕಲ ರೆಡಿ ಮಲ್ದೆ. ತೂಲೆ ಗೈಸ್, ಬೀನ್ಸ್ ಸುಕ್ಕ ವನಸ್ಗಿನಿ ಸೂಪರ್ ಆಪುಂಡು ಬೀನ್ಸ್ ಸುಕ್ಕ. ಬೀನ್ಸ್ ಸುಕ್ಕ ಗಂಜಿ ಅಂಚನೆ ಉಪ್ಪಾಡಾಡು ಇಜ್ಜಿಂಡ ಚಟ್ನಿ ಇತ್ತುಂಡ ಸೂಪರ್ ಆಪುಂಡು ವನಸ್ಗ್. ಪಕ್ಕಕ್ ಪೇರ್ ಬೆಚ್ಚ ಮಲ್ತ್ ರೆಡಿ ಮಲ್ತಿತ್ತೆ. ಸಕ್ಕರೆ ಅಂಚನೆ ಚೂರು ಮಂಜಲ್ ಪೊಡಿ ಪಾಡ್ದು ಬೆಚ್ಚ ಮಲ್ತ್ ರೆಡಿ ಮಲ್ತಿತ್ತೆ ಗೈಸ್. ಜೋಕ್ಲೆಗ್ ಕೊರ್ನಗ ಏಪಲ ಮಂಜಲ್ ಪೊಡಿ ಪಾಡ್ದು ಕೊರೊಡುಗೆ ಪೇರಿಗೆ. ಅಂಚನೆ ಡೈರೆಕ್ಟ್ ಅದು ಸಕ್ಕರೆ ಪೇರ್ ಪಾಡ್ದು ಕೊದಿಪದು ಕೊರ ಬಲ್ಲಿಗೆ ಏಪಲ. ಗ್ರೈಂಡ್ ಮಲ್ಪುಗ. ಗ್ರೈಂಡ್ ಮಲ್ಪರ ಒಂಜಿ ಗಡಿ ಕಿನ್ಯ ಗಡಿ ತಾರಾಯಿ ದೆತ್ತೊಂದೆ. ತಾರಾಯಿ ಪಾಡೊಂದುಲ್ಲೆ. ತಾರಾಯಿ ಪಾಡ್ಕ ಫಸ್ಟಿಗೆ. ಐದು ಬೊಕ್ಕ ನುಪ್ಪು ಒಣಸದ ಬುಳಂತರಿ ಪಾಡ್ಗ. ಪಾಡ್ದಾಂಡು ಒಂತೆ ನೀರು ಪಾಡ್ಗ. ನೀರು ಪಾಡ್ದು ಏತ್ ನೈಸ್ ಆಪ್ನ ಗ್ರೈಂಡ್ ಮಲ್ತೊಂದು ಬತ್ತುಂಡಾಂಡ್. ಈತೆ ನುಪ್ಪು, ತಾರಾಯಿ ಬೊಕ್ಕ ಬುಳಂತೆರಿ. ಬೊಕ್ಕ ತಾರದ ನೀರು ಇತ್ತಿನ ಮಸ್ತ್ ಎಡ್ಡೆ, ತಾರ ನೀರು ಇಜ್ಜಿನೆಲ್ಲ ಮಲ್ಲತ್ತು. ಇಂಚನೆ ಗ್ರೈಂಡ್ ಮಲ್ತುಂಡಾಂಡ್. ಬೊಕ್ಕ ಕಲತೀನ್ ಮಿಕ್ಸ್ ಮಲ್ಪುನಗ ಸಕ್ಕರೆ ಪಾಡ್ದು ಮಿಕ್ಸ್ ಮಲ್ತಿನಾಂಡ್. ಉಪ್ಪು ಯಾನ್ ಕಾಂಡೆನೆ ಪಾಡ್ನು. ನೈಟ್ ಒಯ್ಕ್ಲ ಉಪ್ಪು ಪಾಡುಜಿ. ಇಡ್ಲಿಗಾಡು ದೋಸೆಗಾಡು ಕಡೆದೀಪುನೈಕ್ ಕಾಂಡೆನೆ ಉಪ್ಪು ಪಾಡ. ಪಂಡ ಕೆಲವು ವಾರಿ ಪುಳಿ ಪುಳಿ ಆಪುಂಡು ಬಂದಲ ಕಡೆಯಿನ. ಐಕ್ಕೋಸ್ಕರ ಕಾಂಡೆನೆ ಮಿಕ್ಸ್ ಮಲ್ತ್ ಯಾನ್ ದೋಸೆಗಾಡು ರೊಟ್ಟಿಗಾಡು ಅಂಚನೆ ಮಲ್ಪಿನಿ. ಅದಕ್ಕೆ ಯಾನ್ ತೊಜಪವೆ ಎಂಚ ಉಂಡು ಅಪ್ಪಂದ ಕಾವಲಿಲ ತೊಜಪವೆ ಎಂಚ ಉಂಡು ಪಂಡದು. ನೈಸ್ ಗ್ರೈಂಡ್ ಮಲ್ತೊಂಬರ್ಕ. ಗ್ರೈಂಡ್ ಮಲ್ತಾಂಡು. ಒಂಜಿ ಪಾತ್ರೆ ಪಾಡ್ಕ. ಏತ್ ನೈಸ್ ಆಪ್ನ ಆತ್ ಗ್ರೈಂಡ್ ಮಲ್ತೊಂಬತ್ತೆ. ಕುಡೊಂತೆ ಗ್ರೈಂಡ್ ಮಲ್ಪರುಂಡು. ಗ್ರೈಂಡ್ ಮಲ್ತ್ ಪೂರ ಆಂಡ್. ಕಾಂಡೆಲ್ಲ ಉಪ್ಪು ಮಿಕ್ಸ್ ಮಲ್ಪ ಸಕ್ಕರೆ ಒಂಜಿ ಚಮಚ ಪಾಡ್ದು ಮಿಕ್ಸ್ ಮಲ್ಪೊಲಿ ನೈಟ್ ಗ್ರೈಂಡ್ ಗ್ರೈಂಡ್ ಮಲ್ತಿಪ್ಪುನಾಗಲ ಪಾಡಂಡ ಪಾಡೊಲಿ ಯಾನ್ ಕಾಂಡೆನೆ ಪಾಡ್ನು ಸಕ್ಕರೆಲ ಉಪ್ಪು ಲಂಚಿ ಮಿಕ್ಸ್ ಮಲ್ತ್ ಈತ್ ತೆಲು ಬೋಡು ತೂಲೆ ಗೈಸ್ ಈತ್ ತೆಲು ಬೋಡು. ನಮ್ಮ ದೋಸೆ ಮಲ್ಪತ್ತೆ ಆತ ಅದಕ್ಕೆ ಇತ್ತುಂಟ ಯಾವು ಜಾಸ್ತಿ ತೆಲುರಾರಳಿ ಜಾಸ್ತಿ ಗಟ್ಟಿಲಾರ ಬಲ್ಲಿ. ನೈಟ್ ಇಂಚನೆ ಬುಡ್ಕ ಕಾಂಡೆ ದೋಸೆ ಮಲ್ಪಿನ ತೋಜಪಬೆ ಅಪ್ಪಂದ ಕಾವಲಿ ಎಂಚುಂಡು ಪಂಡ ಇಂಚ ಉಂಡು. ಯಾನ್ ಮೀಶೋಡ್ ಆರ್ಡ್ರ್ ಮಲ್ದಿನ ಎಂಕ್ ತೂನಗ ಮಲ್ಲ ತೋಜೊಂದು ಇತ್ತುಂಡು ಅವ್ಲು ಇಡೆ ಬನ್ನಾಗ ಈತ್ ಗಿನ್ನಿ ಆತುಂಡು. ನನ ದೆತ್ತೊನೊಡು ಒಂಜಿ ಮಲ್ಲ ಬೋಡಂಡ ಕರ್ಬದ ಎಲ್ಲ ತಿಕ್ಕುಂಡು ತೂಲೆ ಇಂಚ ಉಂಡು. ನಿಕ್ಲೋರ ಟ್ರೈ ಮಲ್ತ್ ಜನರ ಟ್ರೈ ಮಲ್ಪಲೆ ಬಾರಿ ಸೂಪರ್ ಆಪುಂಡು ತಿನ್ನರೆಲ. ಕೋರಿ ಇತ್ತಿನ ಬೊಕ್ಕಲ ಸೂಪರ್ ಆಪುಂಡು ಇತ್ತದ ರೇಟ್ ಕೋರಿ ಕೊನಪಿಲಕ ಇಜ್ಜಿ ಆತ್ ರೇಟ್ ಆತುಂಡು. ಬೊಕ ಗೈಸ್ ಎಲ್ಲ ಕಾಂಡೆ ಮೈಪರ ನಗ ತಿಕ್ಕು ಬೆನ್ ಉಪ್ಪು ಪೂರ ಕಾಂಡೆನೆ ಪಾಡ್ನ ಉಪ್ಪು ಸಕ್ಕರೆ ಇತ್ತೆ ಕಾಲ್ ಈತೆ ಗ್ರೈಂಡ್ ಮಲ್ತಿಯೆ ಮಿಕ್ಸ್ ಮಲ್ತಿನ ನನ ಮಿಕ್ಸ್ ಮಲ್ಪುನ ಮಾತ್ರ ಗೊತ್ತುಂಡತ್ತ ಗೈಸ್ ಅವು ತೊಜಪಾವುಜಾನ್ ಉಪ್ಪುಲ ಅಂಚನೆ ಉಪ್ಪು ಬೋಡು ರುಚಿಗೆ ತಕ್ಕ ಬೋಡು ಮಾತ್ರ ಗೊತ್ತುಂಡು. ಅಂಡ ಒಂಜಿ ಪನೊಡತ್ತಂದು ಪನ್ಪಿನಿ ಏತ್ ಉಪ್ಪು ಪಾಡಿಯಂದು. ಬಂದು ಬೈದಿಂತಲು ಗೈಸ್ ಸೂಪರ್ ಅದು ಬಂದು ಬೈದಿಂಡು. ಕಾಂಡ್ ಇತ್ತೆನೆ ಉಪ್ಪುಲ ಸಕ್ಕರೆಲ ಪಾಡು ಒಂದು ಚಮಚೆ ಸಕ್ಕರೆ ಬೊಕ ರುಚಿಗೆ ತಕ್ಕತ್ ಉಪ್ಪು ತೂಲೆ ಶೋಕು ಬಂದ ಬೈದಿಂಡು. ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತ್ ನೋಡು ಲಾಯ್ಕ್ ಮಲ್ತುದು. ನೆಕ್ಕ್ ಎಣ್ಣೆ ಪೂರ ಪೂಜೊಡು ನನ ಮೂಲು ಬಾಲೆಗ್ ಪೇರ್ ಬೆಚ್ಚ ಮಲ್ತೊಂದುಲ್ಲೆ ಎನ್ನ ಪುಚ್ಚೆ ಕಾತೊಂದುಲ್ಲೊಲು ಏತ್ ಪೊರ್ತು ದೋಸೆ ಮಲ್ಪೊಲು ಉಂದು ಅಪ್ಪಮ್ ಮಲ್ಪೊಲು ಉಂದು ಕಾತೊಂದುಲ್ಲೊಲು. ಒಂತೆ ಮಿಕ್ಸ್ ಮಲ್ತಿಯೆ ಎಂಕ್ಲ ಏತ್ ಬೋಡು ಎಂಕ್ಲ ಬಾಲೆಗ್ಲ ಉಪ್ಪುಲ ಸಕ್ಕರೆಲ ಮೂಲು ಎಣ್ಣೆ ರೆಡಿ ಮಲ್ತೀತೆ ಈಸ್ಟ್ ಸೋಡದ ಪೊಡಿ ಒವ್ಲ ಪಾಡ್ರೆ ಇಜ್ಜಿ ಮೂಲು ಎಣ್ಣೆ ಎಣ್ಣೆ ಲಾಯ್ಕ್ ಪೂಜಿದ್ ದೀತೆ ಕಲ್ಲು ಅಪ್ಪಮ್ದ ಕಾವಲಿ ದೀತೆ ಕಾವಲಿಂದ್ಲ ಪನ್ಪೆರ್ ನೆರ್ದ್ ಮಲ್ಲ ತಿಕ್ಕುಂಡು ಅಂಚ ಮಲ್ಲ ದೆತ್ತೊನೊಡುಲ್ಲ ಅಪ್ಪಮ್ದ ಕಾವಲಿ ರಪ ರಪ ಆಪುಂಡತೆ ಉಂದು ಕಿನ್ನಿ ಮಸ್ತ್ ಮಸ್ತ್ ಪೊರ್ತು ದೆತ್ತುಂಡು ದೋಸೆ ಮಲ್ಪೊಡಂಡ ತುಕ ಗೈಸ್ ಕಲ್ಲುಲ ಕಾಯೊಂದು ಬತ್ತುಂಡು. ಏಪಲ ಗ್ಯಾಸ್ ಫುಲ್ ಮೀಡಿಯಮ್ ದೀತೆ ಪಾಡ್ಗ ಇಂಚ ಪಾಡ್ದ್ ಇಂಚ ತಿರ್ಗಾವೊಡು ಇಂಚ. ಆ ಸೈಡ್ಲ ಈ ಸೈಡ್ಲ ಚೂರು ಚೂರು ಫಾಸ್ಟ್ ದಿಂಡ ಉಂಡು ಶೋಕು ಕಾಯಡ್. ನಲ್ಲ ಮಸ್ತ್ ಬಂಗ ಇಜ್ಜಿ ಸೂಪರ್ ಆಪುಂಡು ನಿಕ್ಲು ಟ್ರೈ ಮಲ್ಪುಲೆ ಗೈಸ್. ಇಂಚ ರೆಡಿ ಮಲ್ತ್ ರಡ್ಡ್ ಮುದ್ದಿನ ಫ್ರಿಜ್ ದೀದ್ಲ ಮಲ್ಪೊಲಿ ಅಪ್ಪಮ್ ಮಲ್ಪೊಲಿ ಮಸ್ತ್ ಸಿಂಪಲ್ ಅದು ಪಂದ್ ಕೊರಿ ಗೈಸ್. ಎಂಚ ಆಂಡಂದ್ಲ ಕಮೆಂಟ್ ತೆರಿಪಲ್ಲೆ ನಿಕ್ಲು ಟ್ರೈ ಮಲ್ತನ್ನ ಕಮೆಂಟ್ ತೆರಿಪಲ್ಲೆ ಇಂಕ್ ಗೊತ್ತಾಪುಂಡತೆ ಗೈಸ್. ಕೆತ್ತಿ ಪಾಡ್ರೆ ಇತ್ತಿನ ಕೆತ್ತಿಲ ಪಾಡ್ದು ಮಿಕ್ಸ್ ಮಲ್ಪೊಲಿ ಕಾಂಡೆ ಮೈಪರಣ ಮಲ್ಪೆರ್ ಯಾನಂಚ ಮಲ್ತುಜಿ ರೆಡಿ ಮಲ್ತುಜಿ ಅಂಚ ಕೆಲಕ್ಲ ಇಷ್ಟ ಇಪ್ಪುನದ ಕೆತ್ತಿ ಪಾಡೊಡು ಪಂಡ್ದ್ ಐಕೋಸ್ಕರ ಬನ್ನಿ ಗೈಸ್. ಚೂರು ಕಾಯರುಂಡು ರೆಡಿ ಆಂಡ್ ಸೆಕೆಂಡ್ ಲಂಚ್ನೆ ಸ್ಲೋ ದೀದ್ ಏತ್ ಬೋಡು ತೂದು ಪಾಡ್ದ ಅಪ್ಲೈ ಮಲ್ಪುನಂತೆ ಮುಚ್ಚಲ್ದಿಕ್ಕ ರೆಡಿ ಆಂಡ್ ಗೈಸ್. ತೂಲೆ ಏತ್ ಶೋಕು ಬೈದಿಂದೆ ಇಂಚ ಪೂರ ಕಲರ್ ಬರ್ಪುಂಡು ಸ್ಮೂತ್ ಉಂಡುದೆ ಏತ್ ಸ್ಮೂತ್ ಉಂಡು ಪಂಡುದು ಇಂಚ ಮೂಲು ಕಾಯಿ ಉಂಡು ಮೂಲು. ಕಾಯ್ದಿಜಿ ತಲೆ ಸ್ಮೂತ್ ಸ್ಮೂತ್ಲು ಉಂಟು ದೋಸೆ ಕಲರ್ಫುಲ್ ಆದುಂಟುಲಿ ತಾರಾಯಿ ಪೂರ ಪಾಡವತಿ ಶೋಕ್ ಕಲರ್ ಉಂಡು ಸ್ಮೂತ್ಲು ಉಂಡು. ಒರ ನಿಕ್ಲು ಟ್ರೈ ಮಲ್ತು ಜನರ ಟ್ರೈ ಮಲ್ಪಲೆ ಮಸ್ತ್ ಸೂಪರ್ ಆಪುಂಡು ನಿಕ್ಲೆಗ್ ತಿನರೆಲ ಮಸ್ತ್ ಟೇಸ್ಟ್ ಆದುಂಡು. ಕಾಂಡೆ ಒಂಜಿ ರಪ್ಪ ಆಪುಂಡು ಅಪ್ಪಮ್ ನೈಟ್ ಕಡೆದಿಂಡ ಕಾಂಡ್ಲಕ್ಕದು ಅಪ್ಪಮ್ ಮಲ್ತಂಡ ಅಪ್ಪಮ್ ದೋಸೆ ಅಪ್ಪಮ್ದ ಕಾವಲಿಂದ ಕೇಂಡ ಮಾರ್ಕೆಟೆಡ್ ಕೊರ್ಪೆರ್ ಗೊತ್ತಾಯಿಜಿಂಡ ಎಂಕ್ಲ ಫಸ್ಟ್ ಗೊತ್ತಿಜ್ಜಾಂಡ್ ನಮಕ್ ರೆಸಿಪಿ ಗೊತ್ತಿತ್ತಲ್ಲ ಐತ ಪುದರ್ ಗೊತ್ತು ಎಂಕ್ಲ ಮೀಶೋಡ್ ತೂಯೆ ಮೀಶೋ ತುನ ತಿಕ್ಕುಂಡು ಅಂಚ ದೆತ್ತೊಂಡೆ ಅನ್ನಲ್ಲ ಅಪ್ಪಮ್ ಕಾವಲಿ ಅಂಡ ಎಲ್ಯ ಮಲ್ಲ ತಿಕ್ಕಂಡ ಮಸ್ತ್ ಎಡ್ಡೆ ಬೇಗ ಬೇಗ ಆಪುಂಡು ಅಪ್ಪಮ್ ದೋಸೆ ಮಲ್ಪರ ಅಪ್ಪಮ್ ದೋಸೆ ಬೇಗ ಬೇಗ ಆಪುಂಡು ಅತ್ತಗ ಜನ ಮಸ್ತ್ ಲೇಟ್ ಆಪುಂಡು ಕಿನ್ನಿ ಕಿನ್ನಿ ಅಂಡ. ಅಪ್ಪಮ್ ದೋಸೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಲೆ ಸಪೋರ್ಟ್ ಏಪಲ ಇಂಚನ ಇಪ್ಪಡ್ ನಿಕ್ಲೆನ ವೀಡಿಯೋ ತೂಲೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಲೆ ಬೊಕ್ಕೊರೆಗ್ಲ ಮಸ್ತ್ ಹೆಲ್ಪ್ ಆಪುಂಡು ಅಪ್ಪಮ್ ಎಂಚ ಮಲ್ಪಿನಿಂದ್ ಗೊತ್ತಾಪುನತೆ ಗೈಸ್. ಯಾನೊಂಜಿ ನಾಯ್ದು ಕಿನ್ನಿ ಬತ್ತೈದೆ ಲಾಯ್ಕ್ ಮೀಪದ್ ಇತ್ತ ವನಸ್ ಮಲ್ತ್ ಜೈದು ಲಾಯ್ಕಡೆ ಎನ್ನ ಮಗೆ ಇಲ್ಲಡ್ದು ಬತ್ತೈದಿನಿ ಬುಡ್ನೇನೆ ಇಜ್ಜಿ ನಾಯಿ ಬೊರ್ಚು ಪಂಡಲ ಕೇನಿಜ್ಜಿ ಬೊರ್ಚಿ ಪಂಡುದು ಆಯ್ ಪತ್ತೊನೆ ಬುಡ್ತುನೆ ಇಜ್ಜಿ ತುಲೆ ಸಮ ತಿಂದದ ಜೈದೊಲು ಜಡಪುರ ಬರೊಂದುಂಡು. ಅಲ್ಲೇನ ಗೂಡು ಇತ್ತೆ ರಿಪೇರಿ ಮಲ್ಪೊಡು ದುಂಬುದ ನಾಯಿ ಪೂರ ಗೂಡು ಹಾಲ್ ಮಲ್ತ್ ಪಾಡ್ದುಂಡು ಅಂಚನ ರಿಪೇರಿ ಮಲ್ಪೊಡಾತೆ ರಿಪೇರಿ ಮಲ್ಪುನೇಟ ಮೂಲಿ ಅಲ್ ಬಟ್ಟಿಡೆ ಏತ್ ಶೋಕು ಜೈದೊಲು ಉದುಲಿ ಕಲರ್ ಪೂರ ಲಾಯ್ಕ್ ಉಂಡು. ಇಂದ್ರೆ ನಿದ್ರೆನದಿ ಓ ಮೀಪಾನಗ ದಾದ ಬುಲಿಪುನು ಬಾರಿ ದರ್ಶನ ಮೀಯರ ಮೀಪಂಡ ಲಾಯ್ಕ್ ಜೆಪ್ಪೊಡು ರಡ್ಡ್ ಪೊರ್ತುಲು ಮೀಪೊಪ ಮಧ್ಯಾಹ್ನಲ ಬಯ್ಯಾಡ್ಲ ತೂಲೆ ಪೊರ್ಲು ನಾಯಿ ಪಂಡ ಎಂಕ್ಲ ಇಷ್ಟ ಎನ್ನ ಮಗಕ್ಲ ನಾಯಿ ಪಂಡ ಮಸ್ತ್ ಇಷ್ಟ ಆಯ್ ಪತೊನ್ನೆ ಐನ್ ಬುಡ್ನೇನೆ ಇಜ್ಜಿ ಬುಲ್ತು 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 ಒಂಜೇ ಲಕ್ಕತ್ತೆ ಬೊಕ್ಕ ದಾದ ಪನ್ಪಿನಿ ಪತೊಂದೆ ಬತ್ತಿನಿ ಪತೊಂದು ಬನ್ನಗ ಎಂಕ್ಲೆ ಪತೊಂದು ಬರ್ರೆ ಆಪುಜತ ಹಸ್ಬೆಂಡ್ ಬತ್ತಿಜ್ಜಾಂಡ್ ಹಸ್ಬೆಂಡ್ ಮೂಲೆ ಇತ್ತೆರ್ ಕೆಲಸ ಪೋದಿತ್ತೆರ್ ಅಂಚ ಅಪ್ಪನ್ಲೆತ ಬತ್ತಿನಿ ನಾಯಿನ್ ಪತೊನರ ಜನ ಏರಂಡಲ ಆವಡೆ ಇಮ್ಮೆನ ಬುಲಿಪುಡು ಪೂರ ಮಂಡೆ ಪೂರ ಹಾಲ್ ಮಲ್ತ್ ಪಾಡ್ದಕ ಪತೊಂದು ಬತ್ತ. ಕೆಲ ಜನ ಪನ್ಪೆರ್ ಅಪ್ಪೆಲ್ಲಾರ್ದ ನಾಯಿ ಕೊನರ ಬಲ್ಲಿ ಇಂದ್ ದಾದಂದ್ ಗೊತ್ತುಜಿ ಎಂಕ್ಲ ನಿಕ್ಲೆಗ್ ಏರೆಂಡಲ ಗೊತ್ತಿತ್ತ್ಂಡ ಕಮೆಂಟ್ ತೆರಿಪಲೆ ನಾಯಿ ಪುಚ್ಚೆ ಮೈಪು ಸುಡಿ ಪೂರ ಕೊನರ ಬಲ್ಲಿಗೆ ಅವು ದಾದಂದ್ ಗೊತ್ತುಜಿ ಎಂಕ್.